హలో హాయ్ ఏం చల్లారు మాట ಹಾಯ್ ನಮಸ್ತೆ నిన్న ఎంజాయ్ కదా ಹಾಯ್ ನಮಸ್ತೆ ಏನ್ ಚೊಲ್ಲರು ಏನೆಲ್ಲ ವಿಡಿಯೋನ ಫಸ್ಟ್ ಟೈಮ್ ಪೋಂದುಲ್ಲರ ಒಂದು ಸಬ್ಸ್ಕ್ರೈಬ್ ಮಂತದಲೆ ಅಂಜನ ಲೈಕ್ ಕೊರಿಯರ್ಲ ಮರಪಚ್ಚಿ ಪಣದು ಇನ್ನಿದ ವಿಡಿಯೋನ ಶುರು ಮಾಡ್ಬೇಕು ಬಲಿ ಇನ್ನು ಅಕ್ಕನ ಒಂದೇಟುಂಡತೆ ಮರನ ಉದಯ್ಯ ಬಪ್ಪಂಗೈದ ಮರಟ ಒಂಜಿ ಮಲ್ಲ ಬಪ್ಪಂಗೈದ ಮರ ಅತ್ತ ಬಪ್ಪಂಗೈದ ಗಿಡ ಬಪ್ಪಂಗೈದ ಗಿಡಟ್ ಬಪ್ಪಂಗೈದ ಮರ ಅಂದೆ ಕನ್ಪುಣ್ಣವ ಎನ್ನ ಎನ್ನ ಕೃಷಿ ತುಲೆ ಕೃಷಿ ಅಲೆಗುಂಡತಿ ಅಲ್ಲಂದೇಟ್ ಯಾಲ ಮಸ್ತ್ ಕೃಷಿ ಪ್ರಮಂದೆ ಎನ್ನ ಒಂಚೂರು ಜಾಗ ಇತ್ತನಲ್ಲ ತುಲೆ ದಾದಾಪುರ ಒಂದೊಂದು ತೋಟ ಕೃಷಿ ಮಂತನೇ ಹೋಯ್ ತೂಕ ನಮ್ಮ ತೋಟ ಹಾಕ್ಬೋದು ಬರ್ತೀನಿ ತೋಟ ಒಂದು ದಾದ ಗೊತ್ತಾಗ ಈ ಬಪ್ಪಂಗೈದ ಮರ ಅನಗ ಈ ತೆಲಿಯ ದೈ ಅನಗಣೆ ಪೂ ಪಾರ ಸ್ಟಾರ್ಟ್ ಆಗ್ತಾನೆ ನಾನು ತೊಂತೆ ಎಂಚ ಬಪ್ಪಂಗಾಯ ಅವು ಪಂಡ ಒಂಜಿ ಈ ತೆಲಿಯ ದೈಟ್ ಈತು ಬಪ್ಪಂಗಾಯ ಒಂದು ಈತು ಮಿತ್ತುಬೋದು ಪೂ ಆಯ್ನಿ ತಾಲ್ದು ಹೋದು ತುಲೆ ಒಂಜಿ ಬಪ್ಪಂಗಾಯಿ ಮರಿದನದೆ ಒಂಜಿ ಬೊಕ್ಕೊಂಜಿ ಮೂಜಿ ನಾಲೆಯಲ್ಲಿ ಬಪ್ಪಂಗಾಯ ಅವೇ ಮರಿದನೆ ಅವು ಒಂಜಿ ಆಗತ್ತೆ ಬಪ್ಪಂಗಾಯ್ದಾರ ಒಂಜನ ಮುಂಚಿದೆ ಸುಮಾರು ಸಲ ತೆಜ್ಪದೆ ಮುಂಚೆ ಅಂದೆ ಅಲೆಗೆ ಕೊಯ್ಯರ ಟೈಮ್ ಇಜ್ಜ ಅಂದ್ರೆ ಪರ್ಂದದು ಇಂದು ಪೂರ ಬಿತ್ತಾವಡಂದು ಈತನು ಇಂದು ಪೂರ ನುಂಗುದು ಹೋತನು ಕಜಿಪುದ ಮುಂಚಿದಲ ಕಾತನು ಕಜಿಪುದ ಮುಂಚಿ ಬುಕ್ಕ ಇಂಚ ಆಪನಿ ಎಟ್ಟೆ ಆಪನಿ ಹೊಲಿ ಕಜಿಪುದ ಮುಂಚಿದಲ ಕಾತ ಕಜಿಪು ಮುಂಚಿಜ್ಜಿನ ಕೊಯ್ದು ಆಡೋಲಿಯಾ ಅಂಚ ಪಾಡುವೆ ಒಂದೇನು ಮುಂಚಿನೆಟ್ಟು ಐದು ఒక ದಾದ ಗೊತ್ತನೆ ಇದು ಪೋಯ್ನ ಅಂದೆ ತಟ್ಟತೆ ಪೋಯ್ಸಲ ಮಸ್ತ್ ಆದ ಲಾಸ್ಟ್ಗೆ ನೀರು ಪಾಡ್ರೆ ಶುರು ಮಂತೆ ಪಿರ ಮೂಲೊಂದು ರಡ್ಡು ಕಾಯಿ ಮಿಂಚಿ ನೀರು ಪಾಡ್ರೆ ಸ್ಟಾರ್ಟ್ ಮಾಡ್ತೆ ಐದಕ್ಕೆ ಪಿರ ತೆಗಲ್ಲು ಮೂರನೇ ತೆಗಲ್ನ ತೂದು ಪಿರ ಮಣ್ಣು ಪಾಡಿ ಮುದ್ದೇಲಿಗೆ ಮಣ್ಣು ಪಾಡ್ದಂತೆ ಐದಕ್ಕೆ ನಿಂದು ಪುರ ಆಯ್ನಲ್ಲಿ ಪಿರ ತೆಗಲು ಒಂದು ಹತ್ತು ಅಂದೇಟ್ಲ ಪೂವು ಆತು ಅಂದೇಟ್ ನಾನು ಮುಂಚೆ ಹಾಕೊಂಡು ಅದ ಏತು ಸಮಯ ಆಂಡಲ್ಲ ಪಿರ ಅಂದು ಮಂತಂದ ಮುಂಚೆ ಹಾಕೊಂಡು ಬೊಕ್ಕೊಂಜಿ ತುಲಿಂದು ಅಲೋವೆರದ ಮಸ್ತಲ ಅಪ್ಪಾಗ ತೊಜ್ಪದೆ ದೈದೆತ್ತದು ಬಾಲ್ದಿರ್ದ ನಡ್ದಿತ್ತೆ ದೆತ್ತ ನಡ್ನಾಗ ಸೈಪು ನಾದೇನೆ ದಿತ್ತೆ ಹೆಚ್ಚಿ ಮಸ್ತ್ ಶೋಕ ತಿಂತು ಭಾರಿ ಬರ್ಲಾತು ನಂದೇನ ಅಲೋವೆರ ಒಂದೊಂಜಿ ಜೀನಿಯದ ದೈ ಮಂತು ಜೀನಿಯದ ದೈ ತುದು ಒಂದೊಂಜಿ ಪೆದೆಲ್ಲದ ಕನತ್ತದು ನಡ್ತೀನಿ ಕೇಂದು ಬೊಕ್ಕದ ಆಲೆಜ್ಜಿ ಬೇಸೊಪ್ಪು ಬೇತದ ಆಲೆಜ್ಜಿ ಮನಪುನಂಚಿನ ಜಾಗೆ ಪುರಣ ಮಾಡದ ಆಲೆಜ್ಜಿ ಕೈ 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 ಅಲ್ಲಿ ಬಲಿತಾರೆ ಮಲ್ಲ ದಾದ ಗೊತ್ತಂಡೆ ಮಲ್ಲೆಲ್ಲಾಡು ಮಸ್ತ್ ಉಂಡು ದೈ ಪಂಡ ಒಂದು ಗುಲಾಬಿ ದಾಲ್ ಗುಲಾಬಿ ದೈ ಪೂರ ಕರೆಂಚಿದು ಗೊತ್ತಿಲ್ಲ ಕರೆ ಐಕೆ ನೀರುಲ್ಲ ಐಜ್ಜ ಅಂದ್ರೆ ಮೂಲ ಅಪ್ಪೆಲ್ಲ ಬೈದಿನಿ ಮಗ್ಗೆಲ್ಲ ಬೈದಿನಿ ಮಗ್ಗೆಲ್ಲ ಮೈತೊಂದಿಜ್ಜ ಅಂದ್ರೆ ಅಪ್ಪೆಲ್ಲ ಮೈತೊಂದಿಜ್ಜ ನಮ್ಮಲ್ಲೇರಲ್ಪ ಕ್ಯಾರೆ ಆರಿಗೆ ಸುಲತನ ದೈಟ ಗುಲಾಬಿ ದೈನು ಒಂದು ದೇವರಿಗೆ ಬಂದ ದಿಯರೋ ಪೇರಿಗೆ ನಂದಿಯಾ ಒಂಜಿ ದಿನ ತೂಪೆ ರಡ್ಡು ಮೂಜಿ ಗುಲಾಬಿ ಇಜ್ಜಿ ಓಂಡಿ ಅವು ದೇವರಿಗೆ ತಿನ್ನತ್ತ ಅಂಡೆ ಅಂಚ ಕೇಮಲಮ್ನಿಗೆ ಅವು ದೇವರಿಗೆ ದಿಯರ ಅತ್ತಿಯ ಪೊರ್ಲು ಅಂಚತ್ತು ಪೊರ್ಲು ದೇವರಲ್ಲಿ ಅಂಡೆಲ್ಲ ದೈಟ್ ಇತ್ತು ನಾನು ಎಲ್ಲದಿದ್ರು ಪೊರ್ಲ ತಾಂದು ಯಾನು ಏರೆಲ್ಲ ಕೊಯ್ಯರು ದೇವರಿಗೆ ದಾಸವಳ ಒಂಜಿ ದಿನ ಮದುವೆ ಗೋಣಗ ಕವಿ ಗೋಣ ಅಂತ ಕೇಂದ್ರ ಅದೇ ಕೊಂಚ ಗುಲಾಬಿ ಕೊರು ಪಂಡ ಗುಲಾಬಿ ಒಂದು ಬಗ್ಗೆ ಕೊರ್ಪುಜಿ ಒಂದು ಬೊಕ್ಕದಾದ ಗೊತ್ತ ನಂಜಿ ವಿಷಯ ಪಂಡ್ರಂಡು ಯಾನು ಯೂಟ್ಯೂಬ್ ಚಾನೆಲ್ಗಿತ್ತೆ ನಾನು ಒಂದ್ಸಲ ಒಂದು ರಾಮಗುರು ಯೂಟ್ಯೂಬ್ ಚಾನೆಲ್ ಸ್ಟಾಪ್ ಮಾಡ್ಬೋದು ಸ್ಟಾಪ್ ಒಂದು ಪಂಡದ ಅತ್ತು ಅದು ಒಂತ ರೆಸ್ಟ್ ಯೂಟ್ಯೂಬ್ ರಜೆ ಕೊಡ್ಪಲ್ಲ ಯೂಟ್ಯೂಬ್ ಒಂತ ಅಂದಾಜಿರುಲ್ಲೇನು ಬೊರ್ಚಿ ಪಂಡದು ದಾದನ ಪಂಡ ನಮ್ಮ ಯೂಟ್ಯೂಬ್ ವೀಡಿಯೋ ಮಂತ್ ದಿಂಚನತ್ತು ವೀಡಿಯೋ ಮನ್ಪನಂಚನ ದಾಲೆ ಪೂಜೆ ತಡಿಗೆದ ವೀಡಿಯೋ ಪಾಡೋಲಿ ಏತ್ ಇಂಚ ಪಂಡದು ಒಂಜಿ ನಮ್ಮ ಒಡೆ ದೂರ ಏಪಲ ಪೋಪುನ ಅಂಚೆ ದಾಲೆಜ್ಜಿ ಪೋಪುನ ಎತ್ತನ ವೀಡಿಯೋ ಮಂತ್ ಪಾಡೋಲು ಡೆಲ ಅಂಚೆ ಇಂದು ಟೂರು ಗೋಪ ಅಂಚೆ ಪೋಪಿಂಚೆ ಒಪ್ಪ ಅಂಡದು ಇಂಚ ಅಂಚಿನ ಫಂಕ್ಷನ್ ದಾಲೆ ಪೂಜೆ ಫಂಕ್ಷನ್ ಇತ್ತನ ಒಂಜಿ ವೀಡಿಯೋ ಮಂತ್ ಪಾಡೋಲಿ ಅಂಚನೆ ವೀಡಿಯೋ ಮಂತ ಪಾಡ್ರೆಲ್ಲ ದಾಲೆಜ್ಜಿ ಅಂಚೆ ಆಯ್ತು ಅಂಡಲ್ಲ ಅರ್ಥ ಅಂಡಲ್ಲ ಹೆಂಗೆ ಸತ್ತಿ ದೇವರನ್ನ ಹೆಂಗೆ ಅರ್ಥ ಅಂಚ ಯೂಟ್ಯೂಬನು ಸ್ಟಾಪ್ ಮನ್ಪುಗ ನೆತ್ತೇನು ಕೊಂಚ ಸ್ಟಾಪ್ ಒಂದು ಪನ್ಪುಜೇನು
ಪಂಡ ಒಂಜಿ ವೇಳೆ ದಾದಂಡ ಲೇಪಾಲಂಡಲ ಒಂಜಿ ಅಂಚನ ಫಂಕ್ಷನ್ ಇರ್ತನೆ ವೀಡಿಯೋ ಮಂತ್ ಪಾಡುಗ ಒಂಜಿ ವಾರಡು ಒಂಜಿ 2 ವಾರ ಬರ ಅಂಚ ಬರ ಇರ್ತನ ವೀಡಿಯೋ ಮಂತ್ ಪಾಡು ಇಂಚ ಪುರ ವೀಡಿಯೋ ಮಂತ್ ಇತ್ತು ಅಲ್ಲಕ ವೀಡಿಯೋ ಮಂತ್ ಪಾಡು ಚೆಂಚಿನ ವೀಡಿಯೋ ದಾಲ ಫುಲ್ನೆಜ್ಜಿ ಒಂಜಿ ಟೆನ್ಷನ್ನ ವೀಡಿಯೋ ದಾಲೆಜ್ಜಿ ಕಿರಿಕಿರಿ ವೀಡಿಯೋ ಮಂತ್ ದಾಲೆಜ್ಜಿ ಅಂಚ ಪುರ ಇಪ್ಪುನು ಅಂಚ ಏಪನ್ಲ ಒಂಜಿ ಅಂಚದ ಇರ್ತದೆ ವೀಡಿಯೋ ಮಂತ್ ಇತ್ತನಲ್ಲ ಪಾಡುವೆ ಇಂಚಾನು ವೀಡಿಯೋ ಅಂತದ್ದು ಪಾಡುಜಿ ನಮ್ಮ ವೀಡಿಯೋ ಮಂತ್ ಪಾಡಿನದು ಒಕ್ಕಲ ಒಂಜಿ ಕೊಂಚ ವ್ಯೂಸ್ ಕಂಡು ದಿಪ್ಪೋಡು ಒಂಜಿ ಒಂತಂಡಲ ಪೋಡು ಏನು ಒಂಜಿ ಏತ ಇನಿ ಪೋಡೆದ ವೀಡಿಯೋ ಮಂತ್ ವೀಡಿಯೋ ಮಂತ್ ಸ್ಟಾರ್ಟ್ ಮಂತ್ ಏತ ವರ್ಷ ಅಂಡು ಒಂದು 4-5 ವರ್ಷನೇ ಅಂಡಾಗ 5 ವರ್ಷ ಅಂಡ 4 ವರ್ಷ ಆಂಡೇನ ಚಾನಲ್ಗೆ ಆಂಡಲ ಒಂಜಿ ಚಾನಲ್ ಪೋಪುನ ಅಂಚಿನ ದಾದ ಒಂಜಿ ಪೋಪುಜಿನ ಪನ್ಪುಜಿ ಒಂಜಿ ವೀಡಿಯೋ ಪೋಪುಂಡು ಒಂಜಿ ವೀಡಿಯೋ ಪೂಜೆ ಮಾತೇರನಲ್ಲ ಆತೆ ವಿಷಯ ಎನ್ನ ಪಡ್ಡದೆ ಮಲ್ಲ ಪನ್ಪುನ ಅಂಚಿನ ದಾಲೆಜಿ ಮಾತೇನಲ್ಲ ಅಂಚನೆ ಹೊರ ವ್ಯೂಸ್ ಆಪುಜಿ ಅಂಚ ದಾದನ ಪೂರ ಮಸ್ತ್ ಬಂಗ ಬತ್ತು ದಿಂಚನ್ ಮಂತ್ನಾಗ ಬೊಚ್ಚಿ ವೀಡಿಯೋ ಪಾಡಿನ ಸ್ಟಾಪ್ ಮಂತ್ಗ ಅಂಚ ತೂಕ ದಾದ ಆಪನು ದಾದ ಗೊತ್ತು ಜಿಂಚನಂದು ಅಂಚೆನು ಮಸ್ತಲೇನು ವೀಡಿಯೋ ಸ್ಟಾಪ್ ಮಂತೆ ಯೂಟ್ಯೂಬ್ ಚಾನಲ್ ಇಜ್ಜಿ ಒರಾಲ ಪಂಡತಿ ನಾನು ವೀಡಿಯೋ ಬಂದಿಜ್ಜಿ ಒರಾಲ ಬಂದದ್ದು ಸ್ಟಾಪ್ ಮನ್ಪೆ ಒಂಜಿ ಸಲ ಎಲ್ಲ ಸ್ಟಾಪ್ ಮನ್ಪೆ ವೀಡಿಯೋ ಬಿಟ್ಟು ಉಂತವೆ ಚಾನಲ್ ಪಂಡದರೆಲ್ಲ ಬಂದಿಜ್ಜಿ ನಾನು ಚಾನಲ್ ಇತ್ತಲ್ಲ ಪಂದಿಜ್ಜಿ ಚಾನಲ್ ಉಂತವೆ ಪಂಡದು ಅನ್ನ ಏ ಪಂಡಲವ್ರ ನಾನು ಏ ಪಂಡ ಇತ್ತೆ ಡೈಲಿ ಇಂಚ ವೀಡಿಯೋ ಪಾಡ್ನೇ ಬಾರಿ ಕಮ್ಮಿ ಹೋಗುನು ಏ ಪಂಡಲವ್ರ ವೀಡಿಯೋ ಪಾಡ್ನ ಬೊಕ್ಕ ಎಂತೂ ಹೋಪುಜಿ ಆಂಡಲ ತೂಕ ಪೋಪುನ ಅದು ಪಾಡು ಯಾನು ಏ ಪಂಡಲವ್ರ ಒಂಜಿ ವೀಡಿಯೋ ಇತ್ತನ ಮಂತದ ಪಾಡು ಫಂಕ್ಷನ್ ದಾಲ ಇತ್ತನ ಅಂಚ ಇತ್ತನ ఒక ಇಂಚನೆ ಪೊಕ್ಕಡೆ ನಮ್ಮ ವೀಡಿಯೋ ಮನ್ಪುಡು ಇಂಚನೆ ಲಾಟ್ಕೋಡು ವೀಡಿಯೋ ಮನ್ಪುಡು ಪೊಕ್ಕಡೆ ಪಾತಿರಂದೆ ಕೊಂಚಿ ದಾಲಂದು ಇಪ್ಪುಜಿ ನಮ್ಮ ಫಂಕ್ಷನ್ದ ವೀಡಿಯೋ ಅಂಡಲ ತೀಯರಂಜಿ ಇಪ್ಪುಡು ಅಂಚ ಪಾಡ್ರ ಇದು ತೀರನ ಎಂಕ್ಲ ಬಾಕಿದಾಕ್ಲ ಅಂಚ ನಾವು ಇಂದಾದ ವೀಡಿಯೋ ಅಂಚ ಆಪುನು ಮಾತಾಡಿಕ್ಲಿಗ್ಲ ಅಂಚನೆ ಆವು ಪಂಡ್ರೆ ಆಪುಜಿ ಎಂಕ್ಲ ಪೊಕ್ಕಡೆ ವೀಡಿಯೋ ಮಂತ ಪಾಡ್ರ ಪೊಕ್ಕಡೆ ದಾದ ವೀಡಿಯೋ ಬಂತು ಪಾಡು ಅಂಚ ಆಪುನು ಅಂಚ ಐಕ್ ದಾದಂಡಲ್ಲಿ ಇತ್ತಂಡ ಅಂಚಿನ ವಿಷಯ ಇತ್ತನ ಮಾತ್ರ ಒಂಜಿ ವೀಡಿಯೋ ಮಂತ ಪಾಡುವೇನು ಏ ಪಂಡಲ ಹೊರ ವೀಡಿಯೋ ಮಂತ ಪಾಂಡ ಖಂಡಿತ ವ್ಯೂಸ್ ಆಪುಜಿದ ಭಾರಿ ಕಮ್ಮಿ ಅಂಚೆ ಎಂಕಲ್ದ ಒಂಜಿ 2 ವಾರ 3 ವಾರ ಒಂಜಿ ವೀಡಿಯೋ ಪಾಂಡ ಇಂಚೆ ವಾರ 2 ವೀಡಿಯೋ ಪಾಂಡನೇ ಭಾರಿ ಕಮ್ಮಿ ಪೋಪುಂಡು ಬೊಕ್ಕ ಅಂಚ ವಾರ ಒಂಜಿ ಪಾಂಡ ಪೋಪುಜಿ ಅಂಚ ವೀಡಿಯೋ ತೊಂದರೆಜಿ ಪೋಜಿನಲ್ಲ ಮಲ್ಲೆ ಜೇತು ಜನ ನಿಕ್ಲೆಗೆ ಇಂಟ್ರೆಸ್ಟ್ ಉಂಡು ಎಂಕ್ಲ ವೀಡಿಯೋ ತೀಯರ್ ಹಾಕಲು ತೂಲಿ ಏ ಪಂಡಲ ಹೊರ ಒಂಜಿ ವೀಡಿಯೋ ಮಂತ ಪಾಡ್ವೆ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೂಕ